ಗಂಟೆ ಎನ್ಮಾರೆ ಅಂಜಿಂಜ ಲೇಟ್ ಅಂಡು ಜೋರು ಬಡಲ ಒಂದುಂಡು ತರತರಿಗೆ ಬುರ್ಲ ಕಾಪುಂಡು ಈ ತಮ್ಮಸಲ ಮಲ್ಪನ ಬೋಡಿತ್ತಿನ ಚೂರು ರಿಲ್ಯಾಕ್ಸ್ ಆದೆ ಬತ್ತುದುಲೆತ ಫುಲ್ ಸ್ಟ್ರೆಸ್ ಮಂತದ ಯಾನು ಓದಿನ ಪೂರ ಮರತ್ತು ಪೋತುನು ಬುಕ್ಕ ಆಗೋ మెయిన్ బోర్డ్ అయిన పెన్ రెడ్ ఉంది పెన్ యొక్క హాల్ టికెట్ ಜೆರಾಕ್ಸ್ ಪ್ರಿಂಟ್ ತೆಪ್ಪದು ಫೋಟೋ ಅಂತಾನ ಅಂದೆ ಇದು ಪನ್ನೆಗೆ ದಟ್ ಇಸ್ ಮೀ ಓನ್ಲಿ ಆತರಪ್ಪ ಆಧಾರ್ ಕಾರ್ಡ್ ಜೆರಾಕ್ಸ್ ಕೂಡ ಉಂಡೆ ಕಂಚದಪ್ಪ ಬಣ್ಣದ ಒಂದು ಬುಕ್ಕು ರೆಫರ್ ಮಾಡ್ತೇನೆ ಅಲ್ಲಿ ಪುಸ್ತಕ ಉಂಟದ A4 ಪುಸ್ತಕ ಉಂಟು ಒಂದು ಮೂಜಿ ಬುಕ್ ఉంది ನಾನು ಓದುನ ಮೂಜಿಲ ಫುಲ್ ಆತಂದೆ ರೆಡ್ A4 ಬುಕ್ ಮುಕೊಂಜಿ ಕಿಂಗ್ ಸೈಜ್ ಬುಕ್ ಒಂದು 10 ಅಂಡಲ ಉಂಟಾ ಬೇಜಿ ಮುಕೊಂಜಿ ಇಂಕ್ ಸ್ಟಾಂಪ್ ಪ್ಯಾಡ್ ಅವಳು ಒಣರಂತೆ ಪಂತೆ ಕಾಲ್ ಅಂತ ಎಂಚಿನ ಬರಲ್ಲ ಈ ವೆಬ್ಸೈಟ್ ಮಾಡ್ತೀರಾ ಮೊಬೈಲ್ ಬಾರ್ದೇರ ಮೆಸೇಜ್ ಮಾಡ್ತೀರಾ ಮುಕೋ ಫೋಟೋ ಎಂಚಿನ ಫೋಟೋ ಎಂಚ ಕಾಲ್ ಕಟನ ಹೊಲ ಹೋಗ್ದೇನ ಅಂಬ್ರೆಡಿ ಕ್ಯಾಲ್ಸಿ ಹೊಚ್ಚದ ಮುಕೊಂಜಿ ಇಂಕ್ ಸ್ಟಾಂಪ್ ದ ಇಂಕ್ ಕ್ಯಾಲ್ಕುಲೇಟರ್ ಹೊಚ್ಚಿ ಎಕ್ಸಾಮ್ ಈಸಿ ಒಂದೊಂದು ಅನ್ಕೊಂಡು ನಾನು ಸಿಲಬಸ್ ಸರಿ ಮತ್ತೆ ಇಂಚ ಬಿಡ್ಪಾವಡ ವಾಯಿನ ಸುಚ್ಚಿ ಬರ್ತದ ಮೂಕು ಬಿಡ್ಪಾವ ಹಲೋ ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚುಲ್ಲಾರು ಮಾತೆಲ್ಲ ಯಾನು ಹುಷಾರುಲ್ಲ ಯಾನ್ ನಿಕಲ್ಡ ಪಂದಿತ್ತೆ ಬ್ಯಾಂಕ್ದ ಎಕ್ಸಾಮಿನಿ ಅಂಚ ಪ್ರಿಪೇರ್ ಆತೆ ಮೂಜಿ ದಿನ ಎತ್ತಿನ ಮೂಜಿ ದಿನ ಅಟ್ಟು ಏತ್ ಆಪುಂಡು ಆತು ಮ್ಯಾಕ್ಸಿಮಮ್ ಟೈಮನ್ನು ಯುಟಿಲೈಸ್ ಮಾಡ್ತದೆ ಇತ್ತೆ ಪಿದಡ್ನೆ ಬುಕದೈತ ಅಂದು ಪಂಡ ಎಕ್ಸಾಮಿಗೂ ಆಪುಣಾತು ಪ್ರಿಪೇರ್ ಆತೆ ಶಾರ್ಟ್ ಕಟ್ ಮೆಥಡ್ದಲ್ಲ ಗೊತ್ತು ಜೊತೆ ಪಂಡೈತೆ ಒಂಜಿ ಕ್ವಶನ್ಗೆ ಒಂಜಿ ಲೆಕ್ಕದ ಕ್ವಶನ್ಗೆ ಯಾನ್ ದುಂಬುದನೆ ನಮ್ಮ ಭಾಗಿಸವನ ರೀತಿ ಉಂಡತೆ ಅವೇ ರೀತಿ ಭಾಗಿಸದು ಗುಣಿಸದು ಆನ್ಸರ್ ತಿಕ್ಕನಾಗ ಒಂಜಿ ಪೇಜ್ ಬೋರ್ಡ್ ಆಪುಂಡು ಕ್ಯಾಲ್ಕುಲೇಷನ್ ಕಟ್ ಹಾಕದು ಅಂಚ ಶಾರ್ಟ್ ಕಟ್ ಗೊತ್ತಿತ್ತಿನ ಪಕ್ಕ ಆಪುಂಡು 20 ಸೆಕೆಂಡ್ ತುಲ ಆನ್ಸರ್ ಫೈಂಡ್ ಔಟ್ ಮಾಡ್ಕೊಳ್ಳಿ ನಮಗೆ ಶಾರ್ಟ್ ಕಟ್ ಪೂರ ಕಲ್ಪೆರೆ ಟೈಮ್ ಇಜ್ಜಿ ದುಂಬುದನೆ ಮೆಥಡ್ ಮಂತ ಒಂದಿಲ್ಲ ಐಟು ಮಂಚ ಮನ್ಪುನ ಓನ್ಲ ಒಂಜಿ ದಿಕ್ಕಡು ಪಾಯಿಂಟ್ ಪಾಡ್ನ ಅತ್ತಿನ ಒಂಜಿ ಚೂರು ಅಂಚೆ ಇಂಚ ಆಂಡ ಆನ್ಸರೇ ರಾಂಗ್ ಬರ್ಪುಂಡು ಪಿರ ಸುರುಡ್ದು ಮನ್ಪುಡು ಆಪುಂಡು ಅಂಚ ಏತಾಪುಂಡು ಆತ ಮ್ಯಾಕ್ಸಿಮಮ್ ಪ್ರಾಕ್ಟೀಸ್ ಮಂತದೆ ಜಾಸ್ತಿ ಸ್ಟ್ರೆಸ್ಲ ಮಂತದೆ ಜಿ ತೂಕದ ಆಯ್ತು ಆಪುಂಡು ಇತ್ತೆ ಪಿದಾಡ್ನೆ ಉಂಡುದು ಪಿದಾಡ್ನೆ ಬಲೆ ಪೋಯಿ ಕುಡ್ಲಾಡ್ ಎಕ್ಸಾಮ್ ಕುಡ್ಲ ಮುಟ್ಟ ಒಂಜಿ ಬಸ್ ಕುಡ್ಲಾರ್ದು ನಾನೊಂಜಿ ಬಸ್ ಪೋಡಾಪುಂಡು ರೆಡ್ ಬಸ್ ಪೋಡಾಪುಂಡು ಒಂಜಿ ಚೂರು ಬೇಗನೆ ಪಿದಾಡ್ನೆ ಪೋಯಿ ಬಲೆ ಕಚ್ಪುದಾಯ್ತು ಅಂತುಕ ಎಂಕಾಪು ನಾನು ಕಟ್ ಹಾಕದು ರಫ್ ಪೇಜ್ ಒಂಜಿ 10 ಜಾಸ್ತಿ ಆಪುಂಡು ಅಂತ ಆಯ್ತಾನ ಗೊತ್ತಿದ್ದಾಯ್ತು ಆಪುಂಡು ತೂಕ ಅಮ್ಮ ಕಜ್ಪಾಂಡ ದಾತೆ ಕಜ್ಪಿಂಚನ ರಿಮಿಕ್ಸ್ ಕಜ್ಪು ಉಂಡುದು ಪಿದಾಡ್ನೆ ನಾನು ಉಂಡುದು ಪಿದಾಡ್ನೆ ಬಿಸಿ ತೌತೆ ಕಜ್ಪು ಸವಿಯಲು ಸಿದ್ಧ ರಡ್ ಉಂಡುದು ಪಿದಾಡ್ನಿತ್ತೆ ಬಲೆ ಪೋಯಿ ಇಂದು ಟೀ ಶರ್ಟ್ ಹೊಸತ್ತುಂಡೆ ಟೀ ಶರ್ಟ್ ಎಂಚುಂಡು ಕಮೆಂಟ್ ಬಾಕ್ಸ್ ಪಲ್ನೆ ಲೂಸ್ ದಾಪುಂಡು ಫಿಟ್ಟಿಂಗ್ ಮನ್ಪಾದಿಜ್ಜಿ ತೊಂದರಿಜ್ಜಿ ಪೋಯಿ ಬಲೆ ಇತ್ತೆ ಬಸ್ ಇಪ್ಪು ಬಸ್ ಬರ್ಪುಳಕುಂಡು ನಮ್ಮ ಆಯ್ಕೆ ದುಂಬಿ ಎತ್ತೋಡು ಬಸ್ ತಿಕ್ಕನಾಡು ಬಸ್ ಟಿಪ್ಪುನ ಬರ್ಸ ಬತ್ತಿನ ಬಾರಿ ಖುಷಿ ಹಾಕೊಂಡು ವಿಂಡೋ ಸೈಡ್ ಕುಲುಂಡು ವಾವ್ ಪುಯ್ ಫೈನಲಿ ಸ್ಟೇಟ್ ಬ್ಯಾಂಕ್ ಎತ್ತಿ ಇಂಜ ಲೇಟ್ ಆಗಿ ಅಂಚೆ ಪೋಂದುಲ್ಲ ಬಸ್ ನನಂಜು ಬಸ್ ಪೋಡು ಒಂಜಿ ಸಬ್ಸ್ಕ್ರೈಬರ್ ಎಲ್ಲ ತಿಕ್ಕೇರು ಬಸ್ ಇಂಚ ಖುಷಿ ಆಗಿ ಲೇಟ್ ಆಗಿ ನಾನು ಬುಕ್ ಅವೈಲೇಬಲ್ ಹೋಗಿ ಕಂಟಿನ್ಯೂ ಬೈ ನಾನು ವಿಟ್ಲರ್ ಲೇಟ್ ಆಗ ಫೈನಲ್ ಎತ್ತೇ ಯಾನು ಇಂಜ ಲೇಟ್ ಆಂಡು ಬಸ್ ಪೂರ ಒಂಜಿ ಗಂಟೆಗೆ ಪಿದಾರ್ದೆ ಇಲ್ಲಾಲಿರ್ದು ಈ ಸೈಡ್ ಎತ್ತನಾಗ ಮೂಜಿ ಮುಕ್ಕಾಲಿಗೆ ಎತ್ತೋಡು ನಾನು 2 ಮಿನಿಟ್ ಇಪ್ಪನೆ ಪೋಂದಿಲ್ಲ ನಾನು ಲೇಟ್ ಆಣತಿ ಇದು ಕಾಸರಗೋಡು ಬರ್ತಿಲ್ಲ ಯಾ ಲೇಟ್ ಆದ ಫುಲ್ ಟೆನ್ಷನ್ ಆಂಡು ಒಂದು ಫ್ರೆಂಡ್ ಅದಕ್ಕೆ ಇಂಕ್ ಯಾರು ಮುಗಿದ ಸರ್ ಇದು ಎಕ್ಸಾಮ್ ಬರೀತೀನಿ ಸೊ ಯಾರು ಕೂಲ್ ಅದಿಲ್ಲ ಅರೆ ಓಕೆ ಎಂಕ್ಲ ಚೂರು ರಿಲ್ಯಾಕ್ಸ್ ಫೀಲ್ ಆಂಡು ದಲ್ಲ ಹಾಪಿಜಿಗೆ 5 ಮಿನಿಟ್ ಲೇಟ್ ಆದ 4 ಗಂಟೆಗೆ ಎಕ್ಸಾಮ್ ಮುಜಿ ಮುಕ್ಕಾಲಕ್ಕೆ ಎತ್ತರ ಬಂತೇರಿ ಇತ್ತ ಮುಜಿ ಮುಕ್ಕಾಲು ಕರೀಂಡು ಯಾನ ಎಕ್ಸಾಮ್ ಆಯ್ಕಂತಿಕ್ವೆ ಬೈ
ಎಕ್ಸಾಮ್ ಆಂಡ್ ತೊಂದರೆ ಇದ್ದು ಸಾಧಾರಣ ಇತ್ತು ಎಂಚೆತ್ತಿನ ಎಕ್ಸಾಮ್ ಎಂಚೆತ್ತಿನ ಪೂರ ಪನ್ಪೆ ಇತ್ತ ಲೇಟ್ ಆಂಡ್ ಗಂಟೆ ಆಜಾರೆ ಒಂದು ಬಸ್ ಇದೆ ಬಸ್ ಉಂಟದಾಯ್ತು ಅಂತ ಗೊತ್ತಿದ್ವಿ ಬಸ್ ತಿಕ್ಕಿಂಡು ಕಂಕನಾಡಿಗೆ ಬಸ್ ತಿಕ್ಕಿದ್ದು ಒಂದು ರಡ್ನೆದ ಬಸ್ ಎಕ್ಸಾಮ್ ಸೆಂಟರ್ ಇದ್ದು ಗೌರ್ಮೆಂಟ್ ಬಸ್ ಸ್ಟ್ಯಾಂಡ್ ಜೊತೆ ಗೌರ್ಮೆಂಟ್ ಬಸ್ ಸ್ಟ್ಯಾಂಡ್ ಪಪ್ಪ ಬಂದಿರು ಡೈರೆಕ್ಟ್ ವಿಟ್ಲಾಗ ಬಸ್ ಉಂಡು ಒಂದು ಅಡೆ ಪೋನಾಗ ಅವ್ಳು ಬಸ್ ಇಜ್ಜಿ ಗೊತ್ತಿದ್ದಾಯ್ತು ಅಂದು ಅಂಚ ಕಂಕನಾಡಿಗೆ ಬಸ್ ತಿಕ್ಕಿದ್ದು ಗೌರ್ಮೆಂಟ್ ಬಸ್ ಕಂಕನಾಡಿಗೆ ಪೋನಿಲ್ಲ ಕಂಕನಾಡಿಗೆ ಜತ್ತದು ಅಲ್ಲಿ ಪ್ರೈವೇಟ್ ಬಸ್ ಇನ್ನೊಂದು ಎಕ್ಸಾಮ್ ಸೆಂಟರ್ಗೆ ಇತ್ತನೇ ಮಲ್ಲ ಬಾರಿ ಬಂಗ್ ಮಾತಂದು ಸ್ಟ್ರೆಸ್ ಆತನೆ ದಾಯ್ತ ವಿಷಯ ಪೂರ ಏನು ಇಲ್ಲಲ್ಲಿ ಪನ್ಪೆ ಸೊ ಇಲ್ಲಡೆ ಎತ್ತನೇ ಅವ್ದು ಆತಂದು ಗಂಟೆ ಎಲ್ಲ ಒಂದು ಬತ್ತಿಂದು ಲೇಟ್ ಆಗ ಇಲ್ಲಲ್ಲಿದ್ದು 1 ಗಂಟೆಗೆ ಬಿದ್ದಾಡ್ದೆ ಮಧ್ಯಾಹ್ನ 4 ಗಂಟೆಗೆ ಎಕ್ಸಾಮ್ ಮೂಜಿ ಮುಕ್ಕಾಲು ಆತನೆ ಎತ್ತನಾಗ ಮೂಜಿ 1/4 ಗಂಟೆ ಟೈಮಿಂಗ್ ಸರಿ ಟ್ರಾಫಿಕ್ ಇಲ್ಲ ಬಸ್ಸೇ ತೆಗೆದಿದ್ದಿ ಅರ್ಧ ಗಂಟೆ ಬಸ್ಸೇ ತೆಗೆದಿದ್ದಿ ಮುಖ 1:30ಕ್ಕೆ ಬಸ್ ತಿಕ್ಕೊಂಡು ಅವು ಸ್ಲೋ ಏತು ಸ್ಟಾಪ್ ಎಂಕ ಮಂಡೆಚ್ಚ ಅದು ಬೋತುಂಡು ಅಂಚ ಆಯ್ತು ಯಾನು ಇಲ್ಲಲ್ಲಿ ಮಾತ್ರ ವಿಷಯ ಪಂಪೆ ಆಯ್ತು ಯಾನು ಇಲ್ಲಡೆ ಎತ್ತೊಂಡು ಟೈಮ್ ಆಡು ರಾತ್ರಿ ಅವನು ಬರ್ತದೆ ಬಸ್ ತಿಕ್ಕೊಂಡೆ ಯಾವ ತೂಕ ಬಸ್ ಇಜ್ಜಿದ ಆಯ್ತಾ ಅನ್ಪುಣಿತ್ತೆ ಇಲ್ಲಡೆ ಎಂಚ ಬೋಪಣೆ ಪಟಲ ಅವನುಂಡು ಒಂದಿನ ಓಲುಂಡೆ ಅದ ವೇಟ್ ಮಾಡ್ತು ಒಂದಿಲ್ಲ ಒಂಜಿ ಬಸ್ ಬರ್ತಾನೆ ವಿಟ್ಲಾಗ ಪುಯ್ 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 ಫೈನಲಿ ವಿಟ್ಲ ಎತ್ತಿಯೇ ಗಂಟೆ ಎನ್ಮಾರೆ ಅಂಡ್ ಜಿಂಜ ಲೇಟ್ ಆಂಡು ಜೋರು ಬಡಲ ಒಂದುಂಡು ತರತರಿದು ಬುರ್ಲಕ್ ಹಾಕೊಂಡು ಅಂಚ ಲೈತೆಲ್ಲ ತಿನ್ಕ ಬಂದದೆ ಹೋಂದುಲ್ಲ ಹೋಯ್ ಲೇಟ್ ಆಂಡು ಕಬಾಬ್ ಗೇತ್ 4 ಪೀಸ್ ಕಬಾಬ್ ಕೊಡ್ಲೆ ಬೋಂದೇಲು ಅವೊಂದು ಕಾಲೇಜ್ ವುಮೆನ್ಸ್ ಕಾಲೇಜ್ ಉಂಡವ ಬೋಂದೆಲ್ ಕೇಪಿಟಲ್ ಸೂರ್ಯದು ಬೋಂದೇಲ್ ಜಂಕ್ಷನ್ ಉಂಟಾ ಅವು ಜತ್ತದು ಉಲೈಪೋಡು ನಡಪೋಡು ಅಂತೆ ಅರ್ಧ ಮೀಟರ್ 50 ರೂಪಾಯಿ ಅಮ್ಮ ಫೈನಲಿ ಇಲ್ಲಡೆತ್ತೆ ಅಮ್ಮ ಗಂಟೆ ತಂಡಿ 1 ಗಂಟೆ ಕಮಡುಲೆ ಸಾಕರ మీకు బడా ఉంది ಬೆಚ್ಚಂಡ ಎಕ್ಸಾಮ್ ದರೆ ಪೋಣ ಒಂಜಿ ಕಾಮಿಡಿ ಇನ್ಸಿಡೆಂಟ್ ಲಾಂಡ್ ದಾತ ಇನ್ಸಿಡೆಂಟ್ ಅಂದ್ ಬುಕ ಎಕ್ಸಾಮ್ ಎಂಚೆದ್ನ ಪೂರ ನಿಕಲ್ದ ಪನ್ಪೆ ಫಸ್ಟ್ ಗೆ ನಾನು ಉಂಪೆ ಹೋಟೆಲ್ ಅಂದಲ್ಲ ತಿಂತಿಸಿ ಅವ್ಳು ದಾಲ ಎಜ್ಜಂಡ್ ಪೂರ ಖಾಲಿ ಆಗಿತ್ತೇನೆ ಪೊರ್ತಾನತ್ತೆ ಕಬಾಬ್ ತಿಕ್ಕಂಡು 3 ಪೀಸ್ ಕಬಾಬ್ ತಿಕ್ಕಂಡು ನಸ್ ಮಂತದೆ ಬುಕ್ಕ ತಿಕ್ವೆ ಕಬಾಬ್ಲ ಕಜ್ಪುಲ ಬಟಾಟೆ ಕಜ್ಪುಲ ರಡ ಬುಕ್ಕ ಕಬಾಬ್ ತೋಜಾರ ನಿಕ್ಲೆ ಕೂಲೆ ಎತ್ತೆಲೆ ಕಬಾಬ್ ಕೂಲೆ ಅಂದ್ರೆ ಇತ್ತೆಲೆ ಕಬಾಬ್ 10 ರೂಪಾಯಿಗೆ ಮೂಚಿ ನೀವು ಮಲ್ಲ ಬುಡಿತ್ತು ನಂದ ಮಾತ ಖಾಲಿ ಆಗಿತ್ತು ಏನೈತೆ ಮೀದ್ ದೀಪದ ವನಸಾಂಡ್ ಈ ಕಣ್ಣು ತುಲೆಗೆ ಫುಲ್ ಕೆಂಪು ಅದನದೆ ಕಣ್ಣು ಬೇನೆ ಮಿನಿ ಶುರುವಾದ ಆಯ್ತಾನ ವಿಷಯ ಆಯ್ತಾ ಅಂದ ಪನ್ನೆಂಡ ಹಾಲ್ ಟಿಕೆಟ್ ಉಂಡತೆ 4 ಗಂಟೆಗೆ ಎಕ್ಸಾಮ್ ಮುಂದಿತ್ತೇನೆ 4 ಗಂಟೆಗೆ ವೆನ್ಯೂ ಡಿಪ್ಪೋಡು ಉಂಟು ಐನ ತಿರ್ತು ಬರೆದಿತ್ತೇವೆ ಕ್ಲಿಯರ್ ಅದು 15 ಮಿನಿಟ್ ಅರ್ಲಿಯರ್ ಎಕ್ಸಾಮ್ ಸ್ಟಾರ್ಟ್ ನಾಪ್ನಿಗೆ ತುಂಬು 15 ಮಿನಿಟ್ ಬಿಫೋರ್ ನಮ್ಮ ಕಾಲೇಜ್ ಡಿಪ್ಪೋಡು ಲೇಟ್ ಕಮರ್ಸ್ ನಾಕ್ಲಿಗೆ ಒವ್ವೇ ಎಕ್ಸ್ಕ್ಯೂಸ್ ಇಜ್ಜಿ ಆಗ್ಲಿಗೆ ಎಕ್ಸಾಮ್ ಬರೆಯಾರ ಆಪರ್ಚುನಿಟಿ ಕೊರ್ಪುಜ ಅಂದಿತ್ತಂದ್ರೆ ಅಂಚ 4 ಗಂಟೆಗೆ ಎಕ್ಸಾಮ್ ನಾನು ಮೂಜಿ ಮುಕ್ಕಾಲಕ್ಕೆ ಅವಳು ಕಾಲೇಜ್ ಡಿಪ್ಪೋಡತ್ತೆ ಸೊ ಏನು ಬೇಗನೆ ಪಿದಾಡ್ಗ ಬೇಗನೆ ಎತ್ತೋಡು ಐದು ದುಂಬು ಬೇಗನೆ ಎತ್ತೋಡು ಒಂದು ಪ್ಲಾನ್ ಮಂತದ್ದು ದಾಯ್ತ ಅಂದ್ ಪಂಡ 1 ಗಂಟೆಗೆ ಮುಲ್ತು ಪಿದಾಡ್ಗ ಅಂತ ಡಿಸೈಡ್ ಮಂತೆ 1 ಗಂಟೆಗೆ ಮುಲ್ತರದು ಪಿದಾಂಡ ಎಂಕಲ ಇಲ್ಲಲ್ಲಿರ್ದು ಕುಟ್ಲಾಗ ಮ್ಯಾಕ್ಸಿಮಮ್ ಪಂಡ ಬಸ್ 1.5 ಗಂಟೆ ಇದು ಜಾಸ್ತಿ ಲೇಟ್ ಆಪುಜಿ ಅಪ್ಪಲ್ಲ ಸೊ ರಡ್ಡರಕ್ಕೆ ಕುಡ್ಲಾಡಿಪ್ಪೆ ರಡ್ಡರ ಹಿಡಿದು ಬುಕ್ಕಲ್ಲ ಟೈಮ್ ಉಂಡು 1 ಗಂಟೆ ಟೈಮ್ ಉಂಡು 3 ಎತ್ತೋಡು ನಂದ ಸೊ ಬೊಂದೆಲಿಗೆ ಎತ್ತೋಡು ನಾನು ಪ್ಲಾನ್ ಮಂತಿದ್ದೆ 1 ಗಂಟೆಗೆ ಮನಸ್ ಮಂತದ್ದು ಪಿದಾಡಿ ನಿಕ್ಲು ಬ್ಲಾಗ್ ತುಯಾರು ಬಟ್ ಏನ ಪ್ಲಾನ್ ಪೂರ ಕುತ್ತವಣ್ಣ ಹಿಡ್ದು ಆಯ್ತಾ ಅಂದ ಪನ್ನಡ ಮೂಲೆ ಎಂಕ್ಲಿಗೆ ಬಸ್ ತಿಕ್ಕಿದ್ಜಿ ಬಸ್ ಒಂದು ಇಜ್ಜಾದ ಆಯ್ತಾ ಅಂತ ಗೊತ್ತಿಜ್ಜಿ ಅರ್ಧ ಗಂಟೆ ಬಸ್ಸೇ ಇಜ್ಜಿ ಕಾತದ್ದು ಸಾಕಾಂಡು ಲಾಸ್ಟ್ಗೆ 1:30ಕ್ಕೆ ಬಸ್ ತಿಕ್ಕಣು ಒಂಜಿ ಆ ಬಸ್ ಫುಲ್ ಸ್ಲೋ ವೆರಿ ಸ್ಲೋ ತೊಕೊಟ್ಟುಡು 10 ನಿಮಿಷ 12 ನಿಮಿಷ ಉಂತದು ಪೋಂದುಲೇದು ಎಂಕ್ ಫುಲ್ ಸ್ಟ್ರೆಸ್ ಅವನುಂಡು ಎತ್ತುನ ಅಂದ್ರೆ ಲಾಸ್ಟ್ಗೆ ಮೂಜಿ ಕಾಲಾಂಡ್ ಎತ್ತನಾಗ ಸ್ಟೇಟ್ ಬ್ಯಾಂಕ್ ಎತ್ತನಾಗ ಮೂಜಿ ಕಾಲಾಂಡ್ ಜಾತದಾಯಿ ಕೂಡ್ಲೆ ಎಂಕು ಬಸ್ ತಿಕ್ಕಣು ಒಂಜಿ ಬಸ್ ಪೋಂತನು 11 ನಂಬರ್ದ ಬಸ್ ಗೊತ್ತಿತ್ತು ಎಂಕ್ ಐಟ ಪೋಡುಂದು ಅವ್ರು ರೋಡ್ಡೆ ಪೋಂತನು ಬೈತೊಂದು ಹೋದಾಯ್ಕೆ ಬರ್ತದೆ ಟಿಕೆಟ್ ತೆಪ್ಪನಾಗ ನಾನು ಕೇಂಡೆ ಬೋಂದೆಲ್ ಎತ್ತನಾಗ ಏತ್ ಕೊಡ್ತಾಪುಂಡು ಐ ಕಾರ್ಪಂಡೇರು 3:40 ಎತ್ತುನುಂದು 3:40 ಅಂದ್ ಪಂಡ ಕಾಲಿ 5 ನಿಮಿಷ ಎಪ್ಪುನೆ ಸೊ ಯಾನು ಗೆರತ್ತೆ ಜಾತದಾಯಿ ಕೂಡ್ಲೆ ಬಳಿತೊಂದು ಪೋಪ್ನೆ ಕಾಲೇಜಿಗೆ 5 ನಿಮಿಷ ಎತ್ತೋಡು ಉಂಡು ಯಾನ್ ಪೋತಿಜಿ ಇತ್ನೆಟ ಆ ಸೈಡೇ ಪೋತಿಜಿ ಸುರು ಪೋಪ್ನೆ ಮ್ಯಾಪ್ ಉಡ್ತದು ಗೊತ್ತು ಚೂರು ನಡತೊಂದು ಪೋಡು ಉಂಡು ಅಂಚಾನು ಬಳಿತೊಂದು ಪೋಪ್ನೆ ಅಂತ ಡಿಸೈಡ್ ಮಂತೆ ಟಿಕೆಟ್ ತೆತ್ತದು ಬಸ್ ಪೋನಾಗ ಫುಲ್ ಬ್ಲಾಕ್
ಬ್ಲಾಕ್ ಬುಕ್ಕ ಜಿಂಜ ಸ್ಟಾಪ್ ಪೂರ ಕೊಡ್ದು ಪೋಂದುಲ್ಲೇರು ಎಂಕೋರ ಒಂಜಿ ಬ್ಲಾಕ್ ಇಪ್ಪುನ ಪೂರ ಎಂಕ ಟೆನ್ಷನ್ ಆಗುತ್ತಂದು ಎತ್ತುನ ಅಂದು ಬುಕಾಂಡ್ ಮೈಂಡ್ ಆಂಡ್ ಟಿಕೆಟ್ ಕೊರ್ನ ಪಾಡಂಚಿ ಕಾಸು ವೇಸ್ಟ್ ಆನ ಮಲ್ಲೇಜ್ ಎಕ್ಸಾಮ್ ಬರೆಯೋಡತ್ತ ಜತ್ತದ ರಿಕ್ಷಾಡ್ ಮಿನಿ ಬಾಡಿಗೆ ಮಂತಂದು ಪೋಯ ಅಂದು ಕನ್ಫ್ಯೂಸ್ ಆಗುಂಡು ಜಪ್ಪಡ ಬುಡ್ಚ ಅಂದ್ ಆಯ್ನ ಕಾಪುನ ಎಕ್ಸಾಮ್ ಬರ್ಜಿನ ತೊಂದರೆ ಬಸ್ಸಟ್ಟೆ ಪೋಯಿ ಇಲ್ಲ ಅಂದುಂಡು ಅಂಚ ಬಸ್ ಜತ್ತದ ಜಾನು ಬಸ್ಸಟ್ಟೆ ಕುಲ್ಲೆ ಟೈಮ್ ತೂಂದುಲ್ಲೆ ಬಿಕೊಂಡ್ ದಿಕ್ಕಡ್ ಮ್ಯಾಪ್ ಟೈಮ್ ತೂಂದುಲ್ಲೆ ಟ್ರೇಸ್ ಮಂತೊಂದುಲ್ಲೆ ಮ್ಯಾಪ್ ಶಾರ್ಟ್ ಕಟ್ ಸಾದಿ ಪೂರ ತೋಜ ಅಂದುಲ್ಲೆ ಕೈತಲ್ ಕಿಲೋಮೀಟರ್ ಬಟ್ ಬಸ್ ಮಾತ್ರ ಸುತ್ತದು ಪೋನುಂಡು ಎಂಕ್ ಫುಲ್ ಟೆನ್ಷನ್ ಆಡುದು ಮೂಜಿ ಮುಕ್ಕಾಲೆ ಗಂಟಲೆ ಎತ್ತುಂಡ ಇಜ್ಜ ಅಂದ್ ಕನ್ಫ್ಯೂಸ್ ಆಯ್ತು ಸ್ಟಾರ್ಟ್ ಆಂಡ್ ಲಾಸ್ಟ್ಗೆ ಮೂಜಿ ಮುಕ್ಕಾಲೆಗೆ ಎತ್ತಿಂಡು ಕಂಡಕ್ಟರ್ ಮೂಜಿ ನಲ್ಪಾನ್ ಬಂದಿತ್ತೇರು 5 ನಿಮಿಷ ಲೇಟ್ ಮೂಜಿ ಮುಕ್ಕಾಲೆಗೆ ಎತ್ತಿಂಡು ಜಪ್ಪೆರ ಕಂಡೇರು ಕಂಡಕ್ಟರ್ ಬೋಂತೆಲ್ಲ ಎತ್ತಿನದು ಬಸ್ ಸಾಯಿ ಉಂತನೆಗೆ ತುಂಬೆ ಬಸ್ ಲಾಯ್ತಿದ್ದು ಕನ್ಫ್ಯೂಸ್ ಆಂಡ್ ಪಿರ ರಡ್ಡು ಸಾದಿ ಉಂಡು ಅವಳು ಕಾಲೇಜಿಗೆ ಹೋಗೋಣ ಸಾದಿ ಹೋಗುದು ಗೊತ್ತಿಜ್ಜಿ ಎಂಕ ರಡ್ಡು ಸಾದಿ ಉಂಡು ಸೊ ಯಾನು ಮ್ಯಾಪ್ ಚೆಕ್ ಮಾಡ್ತಂತ ಫುಲ್ ಸ್ಟ್ರೆಸ್ ಆತ ನಿಂಗೆ ದಾಯ್ತ ಅಂತ ಗೊತ್ತಿಜ್ಜಿ ಯಾನು ಬಸ್ ಟಿಪ್ಪುಣ ದಾಯ್ತ ಪುರ ಇಮ್ಯಾಜಿನ್ ಮಂತಿತ್ತೆ ಅಕ್ಕ ಕಾಲ್ ಮಂತ ಪನ್ಪುಣೆ ಆಪುಜಿ ಎಕ್ಸಾಮ್ ಇಂಕ ಬರೆಯಾರ ಆಪುಜಿ ಲೇಟ್ ಆಡು ದಾಯ್ತ ಮನ್ಪುಣೆ ಅಂಚ ಪುರ ಯೋಚನೆ ಮಂತೊಂದುಲ್ಲ ಏನು ಫುಲ್ ಸ್ಟ್ರೆಸ್ ಆದ ಸೊ ಯಾನಂಕ ಅವ್ಳು ಜತ್ತದಾಗಿ ಕನ್ಫ್ಯೂಸ್ ಆದ ರಡ್ಡ ಸಾದಿರಿ ಓಡಿ ಆಗಿತ್ತೆ ಕಾಲೇಜಿಗೆ ಹೋಗ್ಪುನ ರೋಡ್ ಒಂದು ಗೊತ್ತಾಯ್ತೈತೆ ರೋಡ್ ಹೋಗುಂಡು ಸೊ ಯಾ ಮ್ಯಾಪ್ ಚೆಕ್ ಮಂತೊಂದಿತ್ತೆ ಮ್ಯಾಪ್ ಕನ್ಫ್ಯೂಸ್ ಆದ ಫುಲ್ ಸ್ಟ್ರೆಸ್ ಆದ ಇಂಕ ಕನ್ಫ್ಯೂಸ್ ಆದ್ಕೊಂಡು ಓರ್ ಅಡೆ ಮುಟ್ಟ ಪೋಯ ಒಂಜಿ ರೂಟ್ ಅವತ್ತು ನಾನು ಪಿರ ಇಂಚಿ ಬತ್ತೆ ಪಿರ ಅಂಚೆ ಅದು ಕನ್ಫ್ಯೂಸ್ ಮಂತೊಂದುಲ್ಲ ಆತೋಲ್ ತನಗೆ ಎನ್ನ ಬಸ್ಸತ್ತೆ ಪಿರೊಂಜನ ಇತ್ತೇರು ಆರು ಪೋಂತೇರು ಆರು ಎಂತದ್ದು ಯಾನು ಸ್ಮೈಲ್ ಮಂತೆ ಅಲ್ಲ ಸ್ಮೈಲ್ ಮಂತೇರು ಯಾನು ಅಲ್ಡೆ ಕೇಂಡೆ ಒಂದು ಗೌರ್ಮೆಂಟ್ ಎಕ್ಸಾಮ್ ಬ್ಯಾಂಕ್ ಎಕ್ಸಾಮ್ ಪೋಪ್ನ ಕಾಲೇಜು ಇಪ್ಪುನ ಕಾಲೇಜು ಉಂಟು ಐ ಕರ್ಕೊಂಡೇರು ನೇಟೆ ಪೂಡು ಬಲೆ ಯಾನು ಅಡೆಗೆ ಪೋಪ್ನೆ ಅಂತ ಸೊ ಅಲ್ಲಕ್ಕೆ ನಾನು ಇಲ್ಲ ಎಕ್ಸಾಮ್ ಬರೆಯಾರ ಪೋಪ್ನ ಲೇಟ್ ಆಡತ್ತೆ ಪುಯ್ ಬೈತೊಂದು ಪುಯ್ ದಾರೆ ನಮಸ್ಕಾರ ಮಂತೊಂದುಲ್ಲ ಯಾನೆ ಎಂಕ್ ಬ್ಲಾಕ್ ಪೂರ ಕರೆಕ್ಟ್ ಮನ್ಪೇರ ಆತಿಜಿ ಅಂದ್ ಕರ್ಕೊಂಡೇರು ಕೂಲ್ ಆರಾಮ್ಸೆ ಟೆನ್ಷನ್ ಅನ್ಕೊಡ್ಸಿ ಆರು ಪನ್ನ ಗಂಚೆ ಇತ್ತಿನ ಕರೆಕ್ಟ್ ಅವೇ ಕಂಡಿದ್ದೀರಿ ಅಣ್ಣ ಫುಲ್ ಟೆನ್ಷನ್ ಮಾಡ್ಕೊಡ್ಸಿ ಇಂದು ಲೇಟ್ ಆತಿಜಿ ಲೇಟ್ ಆದ ಎತ್ತನ 5 ಮಿನಿಟ್ 10 ಮಿನಿಟ್ ಪೂರ ಲೇಟ್ ಆದ ಎತ್ತನ ಗೊತ್ತಾಪು ದಾಲಾಪುಜಿ ನಿಕ್ಕೆ ಗೊತ್ತಾಪುಂಡು ಬಲ ಅವಳು ವಿಷಯದ ಆಯ್ತು ಅದು ಗೊತ್ತಾಪು ಅಂಚ ಕಂಡೇರಿ ಅಂಚ ಅವ್ಳು ಲೈಫೋದು ತೂನಾಗ ಕಾಲೇಜ್ ಉದ್ದ ಲೈನ್ ಮಸ್ತ್ ಜನ ಉಂಟುತ್ತೇವೆ ಅಂಚೆ ಅಂಕಿಲ್ಲ ಪೋದು ಹೆಂಗ್ ಕೊರಾಂಡೆ ಈ ತಮಸನ ಮನ್ಪುನ ಬೋಡಿತ್ತಿನ ಚೂರು ರಿಲ್ಯಾಕ್ಸ್ ಆದೆ ಬತ್ತುದುಲೆತ ಫುಲ್ ಸ್ಟ್ರೆಸ್ ಮಂತದ ಯಾನು ಓದಿನ ಪೂರ ಮರತ್ತು ಪೋತುನು ಬುಕ್ಕ ತಿಂದಿನ ಪೂರ ಕರದು ಬಡವರೆ ಶುರು ಆತನಿಗೆ ಆ ಸ್ಟ್ರೆಸ್ ಮಂತಿತ್ತಾನೆ ಫುಲ್ ಬುಳಿಪುಳಗ ಆದಿತ್ತೆ ಅಡೆ ಎತ್ತಿನಾಗ ಫುಲ್ ಬಿಕಾಸ್ ನಾನು 4 ಗಂಟೆ ಲಕ್ಕದು ಓದಿದ್ದೆ ಡೈಲಿ 4 ಗಂಟೆ ಲಕ್ಕದು ಓದೊಂದುಲ್ಲ ರಾತ್ರಿ ಓದೊಂದುಲ್ಲ ಮೂಜಿ ದಿನ ಫುಲ್ ಕೊರದಿತ್ತೇನೆ ಎಕ್ಸಾಮ್ ಬರೀ ಎಕ್ಸಾಮೇ ಬರೆಯಾರಾಯ್ಜಿಂದ ಅಂಚಾನೆ ಫುಲ್ ಸ್ಟ್ರೆಸ್ ಆದ್ಬೋಣೆಕ್ ಅಂಚೆನು ಚೂರು ರಿಲ್ಯಾಕ್ಸ್ ಆದ ಲೈನ್ ಉಂಟುದು ಲೈ ಪೋಯ ಜಿಂಜ ಫಾರ್ಮಾಲಿಟೀಸ್ ಪೂರ ಇತ್ತಂಡು ಆಧಾರ್ ಕಾರ್ಡ್ ಸ್ಕ್ಯಾನಿಂಗ್ ಫೋಟೋ ಸ್ಕ್ಯಾನಿಂಗ್ ಪೂರ ಇತ್ತಂಡು ಅವು ಮಾತು ಆದ ಎಂಕ್ಲು ಹಾಲ್ಗೆ ಎತ್ತಿನಾಗ 4:30 ಗಂಟೆ ಆಯ್ತಂಡು 4:30 ಗಂಟೆ ಏನಾರು ಪ್ಲೇಸ್ ಕುನ್ನಾಗ ಲ್ಯಾಪ್ಟಾಪ್ ಸ್ಕ್ರೀನ್ ಎದುರು ಟೈಮರ್ ಹೋಗ್ತಿಂಡು ಅರ್ಧ ಗಂಟೆ ಒಂದು ಟೈಮರ್ ಇತ್ತಂಡು ಅರ್ಧ ಗಂಟೆ ಎಕ್ಸಾಮ್ ಸ್ಟಾರ್ಟ್ ಆಪುಂಡು ಸೊ ಚೂರು ರಿಲ್ಯಾಕ್ಸ್ ಆಯ ಚಿತ್ತು ಆಯ್ನಾಂಡು ಎಕ್ಸಾಮ್ ನಾನು 30 ನಿಮಿಷ ಸ್ಟಾರ್ಟ್ ಆಪುಂಡು ಆರಾಮ್ಸೆ ಕೂಲ್ ಆದ ಓದಿನ ಪೂರ ನೀಟಾದ ಅಟೆಂಪ್ಟ್ ಮನ್ಪುಂಡು ಯಾನೆಂಕಿ ಮನಸ್ಸಲ್ಲಿ ನೆನತೊಂಡೆ ಸ್ಟ್ರಾಟಜಿ ಮಂತೊಂಡೆ ದಾಯ್ತ ಅಂದ್ ಪಂಡ ಗೊತ್ತಿತ್ತಿನ ಆನ್ಸರ್ ಕ್ವಶನ್ ಬರ್ತಂಡ ಐಕ್ ನೀಟಾದ ಟೈಮ್ ದೆತ್ತೊಂಡ ಟೈಮ್ ಪೋಂಡಲ ಮಲ್ಲೆಜ್ಜಿ ಒಂದು ನೀಟಾದ ಆನ್ಸರ್ ಮಂತದ ಸೊಲ್ಯೂಷನ್ ಫೈಂಡ್ ಔಟ್ ಮಂತ್ ಟಿಕ್ ಪಾಡ್ನೆ ಎಂದು ಡಿಸೈಡ್ ಮಂತೆ ಗೊತ್ತಿಜ್ಜನ ಬರ್ತಂಡ ಅಂದಾಜಿ ಗೆಸ್ ಮಂತ್ನೆ ಅಂದ್ ಫುಲ್ ಒಟ್ರ ಸೇತ್ ಚೂರು ಥಿಂಕ್ ಮಂತದ ಅಂದಾಜಿಗೆ ಗೆಸ್ ಮಂತ್ನೆ ಟಿಕ್ ಮಂತ್ನೆ ಅಂದ್ ಬಿಕಾಸ್ ಯಾನಿಕಲ್ಡ ಬಂದಿತ್ತೆ ಮೈನಸ್ ಮಾರ್ಕ್ ಇಜ್ಜಿಂದ ಎಂಕ್ ಗೊತ್ತಿಜ್ಜಂಡ್ ಮೈನಸ್ ಮಾರ್ಕ್ ಉಂಡು ಎಂಕ್ಲ 4 ರಾಂಗ್ ಆನ್ಸರ್ ಪಂಡ ಐಕ್ 1 ಮಾರ್ಕ್ ಮೈನಸ್ ಆಪುಂಡು ಸೊ ಒಟ್ರಾಸಿ ಟಿಕ್ ಪಾಡ್ಲ ಕಲೆ ಇಜ್ಜದೆ ಅಂಚೆನೆ ಪ್ಲಾನ್ ಮಂತಿದ್ದೆ ಆಯ್ತು ಅದು ಪಂಡ ಕಲ್ತನ ಕ್ವಶನ್ ಬರ್ತಿದ್ದ ಐಕ್ ಆನ್ಸರ್ ಫೈಂಡ್ ಔಟ್ ಮಂತಿದ್ದು ಬುಕ್ಕನೆ ಮನ್ಪುಣೆ ಬುಕ್ಕ ಅಮಸರ ಮನ್ಪೆರಿಜ್ಜಿ ಕೂಲ್ ಆದ ರಿಲ್ಯಾಕ್ಸ್ ಆದ ಆನ್ಸರ್ ಫೈಂಡ್ ಔಟ್ ಮನ್ಪುಣೆ ಅಂದ್ ಸೊ 30 ನಿಮಿಷ ಚೂರು ರಿಲ್ಯಾಕ್ಸ್ ಆದ ಎಕ್ಸಾಮ್ ಸ್ಟಾರ್ಟ್ ಆಡ್ ಫಸ್ಟ್ ದಾಯ್ತು ಅಂತ ಪಂಡ ಒಂದು ಫಸ್ಟ್ ಕ್ವಶನ್ ದಾಯ್ತು ಅಂತ ಪಂಡ ಪಜಲ್ ಸೆಕ್ಷನ್ ಪಜಲ್ಸ್ ಜಿಂಜ ಟಫ್ ಇತ್ತು ನಿಕ್ಕಿಲ್ದ ಕಮ್ಯುನಿಟಿ ಟ್ಯಾಬ್ಲೆಟ್ ಬಂದಿತ್ತೆ ಪಜಲ್ಸೇ ಬಂಗ ಇತ್ತು ನಾವು ವೈರ್ದೆ ಬರ್ತೀನಿ ಬಟ್ ಹಿಂಗೆ ಕ್ವಶನ್ ನಾವು ಚೂರು ಖುಷಿ ಅಂದೆ ಪಂಡ ಆ ಟೈಪ್ದ ಕ್ವಶನ್ ನಾನು ಓದಿತ್ತೆ ಪ್ರಾಕ್ಟೀಸ್ ಮಂತಿತ್ತೆ ಸೊ ಕ್ವಶನ್ ಓದಿದ್ದು ಐಕೊಂಜಿ ಡ್ರಾ ಮಾಡಿ ಬರೀತಿಂಡೆ ABCDE A ಮೂಲುಲೆ B ಮೂಲುಲೆ C ಮೂಲುಲೆ ಅಂಚಾಕ್ಲ ಜಾಗನ ಪೂರ ನಮ್ಮ ಕ್ವಶನ್ಸ್ ಓದುದು ಸೆಂಟೆನ್ಸ್ ಓದುದು ಮಂತದ್ದು ಅವೊಂಜಿ ನಮ್ಮ ಕರೆಕ್ಟ್ ಆದ ಡ್ರಾ ಮಂತಂಡ ಆ ಡ್ರಾಯಿಂಗ್ ದ ಮಿತ್ ಚಿತ್ರ ಮಂತ್ ಇಪ್ಪತ್ತು ಐನ ಮಿತ್ ಕ್ವಶನ್ ಇಪ್ಪುಂಡು ಐಂತುದು ನಮಗೆ ಈಸಿಲಿ 5 ಕ್ವಶನ್ ಇಪ್ಪುಂಡು ಐತೆ 5 ಮಾರ್ಕ್ ತಿಕ್ಕೊಂಡು ಸೊ ಚಿತ್ರನ ಕರೆಕ್ಟ್ ಮಾಡ್ಕೊಡಾಪು ಒಂಜಿ ಪಾಯಿಂಟ್ ಅಂಚಿ ಆಡಲ್ಲ ಅವಳು ನಮಗೆ ತಿಕ್ಕುಜಿ ಅಂಚೆ ಫಸ್ಟ್ ಕ್ವಶನ್ ತೂದು ರಿಲ್ಯಾಕ್ಸ್ ಆದ ಕಾಮ್ ಆದ ಮಂತೆ ಆನ್ಸರ್ ತಿಕ್ಕಿದ್ದು ಆಪ್ಷನ್ ತಿಯ ಆಪ್ಷನ್ ಡೇ ಜಿಂಕ್ ವೇಸ್ಟ್ ಆನದ ಅಂದೆ ಮಲ್ಲೆಜ್ಜಿ ಕಾಮ್ ಟೆನ್ಷನ್ ಅನ್ಪರಿಜ್ಜಿ ರಿಲ್ಯಾಕ್ಸ್ ಅಂತ ಪಂದು ಪಿರ ಸುರುದು ಓದೆ ಕ್ವಶನ್ ಓದುದು ಒಲ ಒಂದು ದಿಕ್ಕಡು ಮಿಸ್ ಆತನ ಕಾಂಡು ಬಿಕಾಸ್ ಏನು ಪ್ರಾಕ್ಟೀಸ್ ಮಾಡ್ಕೊಂಡಾಗಲ್ಲ ಆತೆ
ರಪ್ಪ ಒಂಜಿ ಕ್ವಶನ್ ತೂದು ಎಂಕ್ ಅಪಗನೆ ಆನ್ಸರ್ ತಿಕ್ಕುಜಿ ಯಾನ್ ಪಿರ ಒಂಜಿ ತಪ್ಪು ಮಂತದ್ದು ಐನ ಪಿರ ಸರಿ ಮಂತದ್ದು ನೆಕ್ಸ್ಟ್ ಸ್ಟೆಪ್ ಕರೆಕ್ಟ್ ಆನ್ಸರ್ ಬರೋದಿತ್ತು ಎಂಕ್ ಅಂಚೆನೆ ಈ ಸಲ ಅಂಚೆನೆ ಆದಿಪ್ಪು ಪಂಡದು ಒಲ ಒಂಜೆಲ್ಲೆ ಸಿಲ್ಲಿ ಮಿಸ್ಟೇಕ್ ಆದಿಪ್ಪುಂಡು ಹೊರೋದ 3 ಬರೆಪುನ ಬದಲ 3 6 ಮಂತದಿಪ್ಪು ಅಂಚ ಪ್ಲಸ್ ಮೈನಸ್ ಚೂರು ಕನ್ಫ್ಯೂಸ್ ಆದಿಪ್ಪು ಪಂಡದು ಪಿರ ರಿಲ್ಯಾಕ್ಸ್ ಆದ್ ನೆಟ್ ಇಂಚ ಮಂತೆ ಬತ್ತೆ ಅದು ಪುಡ್ತಾನಾಗ ಇನ್ವಿಜಿಲೇಟರ್ ಇಲ್ಲರತ್ತೆ ಅಂಚೆ ಪೋಂದಿಪ್ಪೇರು ಏನ ಕೈತಾರೆ ಬತ್ತದು ಉಂತೇರು ಯಾನು ಪುಡೇರೋದುಲ್ಲ ಮುಡು ರಫ್ ಶೀಟೆಡ್ ಎಂಡ ಬತ್ತದು ಕೇಂಡೇರು ಒಂಜಿ ಕ್ವಶನ್ ಈ ಟಿಕ್ ಮಂತದ ಜನ ಅಂದ ಇಜ್ಜಿಂದು ಪಂಡೆ ಬಂದು ಪೋಯಿರು ಬೆಂಕ್ ಆಯ್ತಾನ ಆಡದೆ ನಾ ಮಿಸ್ ಹಾಕೊಂದು ಟೈಮರ್ ತುಯಾನೆ ಟೈಮರ್ ತೂನಾಗ ಮೂಲು 20 ಮಿನಿಟ್ 35 ಕ್ವಶನ್ಗೆ 20 ಮಿನಿಟ್ ಇಪ್ಪುಂಡು ಪಂಡ ಒಂಜಿ ಕ್ವಶನ್ಗೆ 20 ಮಿನಿಟ್ ಜಾಸ್ತಿ ಆಯ್ತು ನೇರಿಜ್ಜಿ ಎಂಗೆ ಗೊತ್ತಿತ್ತೇನೆ ಬಟ್ ಏನೊಂದು ಕಲ್ತದೈತೆ ಕಲ್ತನೇರ್ದಾರೆ ಎಂಕದೆ ಆನ್ಸರ್ ಫೈಂಡ್ ಔಟ್ ಮಾಡ್ಕೊಡೊಂದೆ ಒಂಜಿ ಅಂಚೆ ಟೈಮ್ ವೇಸ್ಟ್ ಮಂತೊಂದುಲ್ಲ ಹೆಂಗೆ ಗೊತ್ತೇ ಇಜ್ಜಿ ನಾನು ಫುಲ್ ಇನ್ವಾಲ್ವ್ ಅದು ತೂಂದುಲ್ಲ ಟೈಮ್ ಏನ್ ತೂನಾಗ ಫಸ್ಟ್ ಕ್ವಶನ್ ಒಂಜಿ ಕ್ವಶನ್ ಅಟೆಂಪ್ಟ್ ಮಂತದಿಜ್ಜ ಅಂದ್ರೆ 20 ಮಿನಿಟ್ ಏತ್ 5 ಮಿನಿಟ್ ಬರೆದು ಇತ್ತೇನೆ 5 ನಿಮಿಷ ಇತ್ತೇನೆ ಒಂಜಿ ಕ್ವಶನ್ಗೆ ನಾನು ಆನ್ಸರೇ ಮಂತದಿಜ್ಜ ಅಂದ್ರೆ ಆ ಥರ ಕೊಡ್ತರು ಸೊ ಹೆಂಗಪ್ಪ ಗೊತ್ತಾಂಡ್ರೆ ರಿಯಲೈಸ್ ಆನದು ಟೈಮ್ ಪೋಪುನ ಗೊತ್ತೇ ಆಪುಜಿ ಇದಾಯ್ತ ಮಂತೊಂದುಲ್ಲ ಟಿಕ್ ಮಂತ್ಪುಂಡು ಅಂಚ ರಪ ಯೋಚನೆ ಮಂತದಿಜಿ ಪಜಲ್ ಸೆಕ್ಷನ್ ಯಾನು 35 ಕ್ವಶನ್ ಉಂಡು ಫಸ್ಟ್ ಕ್ವಶನ್ ಅಟೆಂಪ್ಟ್ ಮಂತೇನೆ 5 ನಿಮಿಷ ಇಪ್ಪುನಾಗ ಸೊ ಫಸ್ಟ್ ಕ್ವಶನ್ಗೆ ಟಿಕ್ ಮಂತೇನೆ ಆನ್ಸರ್ ಟಿಕ್ ಮಂತೇನೆ 5 ನಿಮಿಷ ಇಪ್ಪುನಾಗ ಅವ್ಲ ಗೆಸ್ ಎನ್ನ ಸೊ 5 ನಿಮಿಷ ಉಂಡತ್ತೆ 5 ನಿಮಿಷ ಒಂಜಿ ಟಿಕ್ ಮಂತೆ ಒಂಜಿ ಟಿಕ್ ಮಂತೆ ಪಿರೊಂದು ಪಿರೊಂಜಿ ಕ್ವಶನ್ ಇತ್ತು ಅವ್ಲ ಏನು ಓದಿತ್ತೆ ಐನ ಅಟೆಂಪ್ಟ್ ಮನ್ಪುಗನ ಬೊಡ್ಚ ಅಂತ ಕನ್ಫ್ಯೂಸ್ ಆಂಡ್ಲ ಮಲ್ಲೆಜ್ಜಿ ಕಲ್ತದ ವೇಸ್ಟ್ ಆಗ್ಬಿಡ ಅಂದ್ರೆ ಐಕ್ಲೋರ ಟ್ರೈ ಮಂತೆ ಒಂಜಿ 2 ಮಿನಿಟ್ ಇದೆ ಅವ್ಲ ಆನ್ಸರ್ ತೆಗಿದಿಸಿ ಸೊ ಅವು ಆಯ್ಕ ಪಟ ಟಿಕ್ ಮಂತ ಒಂದು ಪಾಯ ಒಟ್ಟರಾಸಿ ನೆಕ್ಸ್ಟ್ ಕೊರ್ದು ಬಾಯಿ ಬತ್ತನ ABCD ತಿನ್ನತ್ತೆ C ವರ D ವರ ಅಂಚ ಮಂತೊಂದು ಪಾಯ ಐಟ್ 35 ಕ್ವಶನ್ ಅಡಿ ನಾನು ಜಾಸ್ತಿ ಪಂಡ ಕರೆಕ್ಟ್ ಆದ್ ಗೊತ್ತಿಜ್ಜಿ 10 ಕ್ವಶನ್ಗೆ ಇಂಕ ಆನ್ಸರ್ ಟಿಕ್ ಮಂಪೆರ ಅಂಡೆ ಅವಳ ಫುಲ್ ಗೆಸ್ಸಿಂಗ್ ಹೆಂಗೆ ಗೊತ್ತಾನಪ್ಪಾಗ ಅದು ಈ ಎಕ್ಸಾಮು ಪೋಂಡು 35 ಡಿಂಕ್ ಒಂಜಿ ಕ್ವಶನ್ ಕಲ್ತನೆ ಇತ್ತಂಡು ಟು ಬಿ ಹಾನೆಸ್ಟ್ ಕಲ್ತನ ಒಂಜಿ 10 ಕ್ವಶನ್ ಇತ್ತಂಡು ಬಟ್ ಟೈಮ್ ಯಾರ್ದು ಜಿಂಕ್ ಫಸ್ಟ್ ಬಾಲಿಗೆ ವೈಡ್ ಅದು ಪೋಂಡು ಅಂಚೆ ಎಂಕೇನ ಸ್ಟ್ರಾಟರ್ಜಿನ ಚೇಂಜ್ ಮಾಡ್ಪುಗಾನ 20 ಮಿನಿಟ್ ಆಡತ್ತೆ 20 ಮಿನಿಟ್ ಆಯ್ಕ ನೆಕ್ಸ್ಟ್ 20 ಮಿನಿಟ್ ಒಂದು ಎಂಚಿನ ಪನ ಲೆಕ್ಕದ ಮ್ಯಾಥ್ಸ್ ಎನ್ನ ಫೇವ್ರೇಟ್ ಯಾನು ಜಿಂಜ ಪ್ರಾಕ್ಟೀಸ್ ಮಂತದನ್ನೇ ಮ್ಯಾಥ್ಸ್ ಈ ಮೂಜಿ ದಿನ ಯಾನು ಕಲ್ತದನ್ನೇ ಮ್ಯಾಥ್ಸ್ ಸೊ ಮ್ಯಾಥ್ಸ್ ತಿಕ್ಕಣತೆ ಇದಾಯ್ತ ಮನ್ಪುನೆ ಸ್ಲೋ ಮಂತನೇ ಆಪುಜಿ ಫಾಸ್ಟ್ ಮನ್ಪು ಆಯ್ನಾಯ್ತು ಫಾಸ್ಟ್ ಮನ್ಪು ಆನ್ಸರ್ ತಿಕ್ಕಿಜ ಗೆಸ್ ಮನ್ಪು ಬಾಕಿ ಅಪ್ಪನ ಬುರ್ಚಿ ಪಂಡದೆ ಯಾನು ಸ್ಟಾರ್ಟ್ ಮಂತೆ ರಫ್ ಶೀಟ್ ಕೊಡ್ದಿತ್ತೇನತೆ ಫಸ್ಟ್ ಕ್ವಶನ್ ಪ್ಲಸ್ ಮೈನಸ್ ಡಿವೈಡ್ ಬೈ ಮತ್ತಿತ್ತಂಡು ಪಟ ಫಾಸ್ಟ್ ಮಂತೆ ಆನ್ಸರ್ ತಿಕ್ಕಂಡು ಆನ್ಸರ್ ಆಪ್ಷನ್ ಇಡ್ಲ ಇತ್ತಂಡು ಟಿಕ್ ಮಂತೆ ನೆಕ್ಸ್ಟ್ ದೆಕ್ ಲಂಚ್ ಟಿಕ್ ಮಂತೆ ಅದು ಕೊಡ್ತಾನಾಗ ಅವ್ರು ಟೈಮ್ ಅರ್ತುನಾಗ ಎತ್ತಿತ್ತಂಡು 3 ಮಿನಿಟ್ ದಾನೆ ಇತ್ತೇನೆ ಬುಕ್ಕ ಒಟ್ಟರಾಸಿ ಟಿಕ್ ಮಂತು ಒಂದು ಪೊಯ್ಯ ಐಟ್ ಒಂಜಿ 35 ಕ್ವಶನ್ ಒಂಜಿ 30 ದಾನೆ ಅಟೆಂಪ್ಟ್ ಮಂತದಿಪ್ಪೆ 30 ಒಂಜಿ ಮೆಜಾರಿಟಿಯನ್ನ ಕರೆಕ್ಟ್ ಆನ್ಸರ್ ತಿಕ್ಕದಿನಿ ಅವು ಕರೆಕ್ಟ್ ಆನ್ಸರ್ ಅಲ್ಲ ಅದು ಬರ್ತಾನಾಗ ಅವು ಆಡತ್ತೆ 20 ಮಿನಿಟ್ ಅವು ಓಕೆ ಇತ್ತೇನೆ ಫಸ್ಟ್ ದ ಫುಲ್ ಪೋಂಡು ಸೆಕೆಂಡ್ ದ ಓಕೆ ಇತ್ತೇನೆ ಲಾಸ್ಟ್ ಸೆಕ್ಷನ್ ಆಯ್ತು ಅಂತ ಪಂಡ ಅಂದು ಇಂಗ್ಲಿಷ್ ಗ್ರಾಮರ್ಗೆ ನಮ್ಮ ಲೆಕ್ಕ ಮಾಡ್ಕೊಡ್ದಿಚ್ಚಿ ಬುಕ್ಕೊಂದು ವಿಷಯ ಆಯ್ತು ಅಂತ ಪಂಡತ್ತೆ ಆತ ಜನಟ್ಟು ಫಸ್ಟ್ ಅಡಿಷನಲ್ ರಫ್ ಶೀಟ್ ಕೇಂದ್ರನೇ ಯಾನು ಬಿಕಾಸ್ ಆತಿ ಕಟ್ ಹಾಕೋದು ಪುರ ದಾಯ್ತ ಪುರ ಮಂತೊಂದಿತ್ತೆ ಚಿತ್ರ ಟೇಬಲ್ ಪುರ ಮಂತ್ಪೆರುಂಡತ್ತೆ ಅಂಚ ಪುರ ಮಂತದ್ದು ಪುರ ಮಂತೆ ಸೊ ಪಿರ ಅಡಿಷನಲ್ ಶೀಟ್ ತಂದು ಪುರ ಮಂತದ್ದು ಅಂಡ್ ಬುಕ್ಕ ಲಾಸ್ಟ್ ಸೆಕ್ಷನ್ ಆಯ್ತು ಅಂತ ಪಂಡ ಗ್ರಾಮರ್ಡ್ ಒಂದು ರಫ್ ಶೀಟ್ ದಾರ ಮಂತ್ಪೆರಿಚ್ಚಿ ಸೆಂಟೆನ್ಸ್ ಓದಿದ್ದು ಆಯ್ತು ಕೊಯ್ಯನ ಕ್ವಶನ್ಗೆ ಆನ್ಸರ್ ಮಂತ್ಪೆರೆ ಸೊ ಯಾನು ಗ್ರಾಮರ್ ಓದಿದೆ ಎಜ್ಜಂಡ್ ಹಾನೆಸ್ಟ್ ಅದು ಪಂಪೇನು ಗ್ರಾಮರ್ ಯಾನು ತೂತಿನ ಎಜ್ಜಿ ಮೂಜಿ ದಿನಟ್ಟು ಯಾನು ಫಸ್ಟ್ಗೆ ಮ್ಯಾಥ್ಸ್ ಸೋಕು ಓದಿದೆ ಪಜಲ್ಸ್ ಅಲ್ಲಿ ತಾಡೆ ತೂತೆ ಇಂಗ್ಲೀಷ್ ಮುಟ್ಟದೆ ಎಜ್ಜಂಡ್ ಬಸ್ ಟೆಂಕ್ ಟೈಮ್ ಇತ್ತನತೆ ಮುಲ್ತರದು ಒಂಜಾರ ಹಿಡ್ದು ಮುಂಚಿ ಕಾಲು ಮುಟ್ಟ ಟೈಮ್ ಇತ್ತನತೆ ಆ ಟೈಮ್ ಯಾನು ಗ್ರಾಮರ್ದ ವೀಡಿಯೋಸ್ ತೊಗೊಂಡು ಹೋಗ್ತೇನೆ ಫುಲ್ ಒಂದು ಬ್ಲೂಟೂತ್ ಇಯರ್ಫೋನ್ ತಂದಿತ್ತೆ ಐಟಿ ಯಾನು ಫುಲ್ಲು ಒಂದು ಇಂಗ್ಲೀಷ್ ಗ್ರಾಮರ್ದ ವೀಡಿಯೋ ತೊಗೊಂಡಿತ್ತೆ ಯೂಟ್ಯೂಬ್ಡು ಅಂಚೆ ಚೂರು ಗೊತ್ತಿತ್ತಂಡು ಸೊ ಯಾನು ಫಸ್ಟ್ ಕ್ವಶನ್ ತುಯೆ ಈಸಿ ಇತ್ತಂಡು ಸೆಕೆಂಡ್ ಈಸಿ ಇತ್ತಂಡು ಥರ್ಡ್ ಈಸಿ ಇತ್ತಂಡು ಫೋರ್ತ್ ಆವ್ರೇಜ್ ಇತ್ತಂಡು ಸೊ ಅವು ಐಟ್ 35 ಕ್ವಶನ್ ಉಂಡತ್ತೆ ಯಾನು 28 ಮುಟ್ಟೆನು ಯೋಚನೆ ಮಂತದ್ದು ಟಿಕ್ ಮಂತದೆ ಐಟ್ ಸರಿಯಾದಿಪ್ಪು ಸಾಧಾರಣ ಸರಿಯಾದಿಪ್ಪು ಬುಕ್ಕ ಗೊತ್ತು ಜಿಂಕ್ ಬುಕ್ಕದೈತ ಅಂದ್ ಪಂಡ ಲಾಸ್ಟಿಗೆ ಟೈಮ್ ಆಂಡ್ ಒಂಜಿ 4 ಕ್ವಶನ್ಗಳ ಆನ್ಸರ್ ಮಂತದೆ ಅಂದಾಜಿಗೆ ಆನ್ಸರ್ ಮಂತದೆ ಸೊ ಒಂದೇನು ಎಕ್ಸ್ಪೀರಿಯನ್ಸ್ ಎಕ್ಸಾಮ್ದ ಅವಾಗ ಕಲ್ತಿರ್ದು ಬರ್ತದ್ದು ಬಸ್ ತಿಕ್ಕಿಸಿ ಲೇಟ್ ಆಂಡ್ ಅವು ಪುರ ಏನು ಬ್ಲಾಗ್ ಪಂತೆ ಬುಕ್ಕದೈತ ಅಂದ್ ಪಂಡ ಏನು ಫಸ್ಟ್ ಏನು ಅಟೆಂಪ್ಟ್ ಮಾಡ್ತಾನೆ ಬ್ಯಾಂಕ್ ಎಕ್ಸಾಮ್ಗೆ ಏನು ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ಎಂದಾಯ್ತು ಪಂಪೆ ಅಂತ ಪಂಡ ನಿಕ್ಲಿ ಏರನ್ನ ಎಕ್ಸಾಮ್ಗೆ ಪ್ರಿಪೇರ್ ಆಗೋದಿತ್ತಾರಲ್ಲ ಖಾಲಿ ಪ್ರಿಪೇರ್ ಆಂಡ ಯಾವಂದು ಸ್ಪೀಡ್ ಇಜ್ಜಿನ ಆಪುಂಡು ಇಜ್ಜಿ 20 ಸೆಕೆಂಡ್ ಈತ್ ಮಲ್ಲ ಈಕ್ವೇಷನ್ ಇಪ್ಪುಂಡು ಪ್ಲಸ್ ಮೈನಸ್ ಡಿವೈಡ್ ಬೈ ಸ್ಕ್ವೇರ್ ರೂಟ್ ಅವು ಮಾತಿಪ್ಪುಂಡು ಇನ್ನು ಮಾತ್ರ ಪಟ ಅಂತ ಪಾಸ್ ಆಪುಂಡು ಬುಕ್ಕ ಅಂದಾಜಿಗೆ ಮಂತದ್ದು ಕಷ್ಟ
ಸೊ ಅತ್ತೆ ನಾನು ಜೆಪ್ಪುನೆ ಜಿಂಜ ಲೇಟ್ ಅಂದು ಬರ್ಚುಂಡುಲ ನಾನು ಈ ವ್ಲಾಗ್ ಇಡಗೆ ಎಂಡ್ ಮಾಡ್ಪೆ. ವ್ಲಾಗ್ ಇಷ್ಟ ಆಗಿದ್ರೆ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.